కాంకిండ తమ్మలయాదు పెద్దండ అప్పయాదు కాపుదీదు కాతొందు బతుకునంచుతున్న తగే తంగడే ఇరువేరు శక్తులు కల్లుట్టి పంజుర్లికి తరతగ్గాదు ప్రార్థನೆ కథన సంసార ಗೊಂಜೋಗ ನಿಕ್ಲೆ ಗೊಂಜಿ ಭಾಗ್ಯಾಯಿ ಕಾವಡಿದ ಅಧಿಕಾರ ಪಡೆಯುವುದು ಬರ್ತನಂಚಿತ್ತನ ಪಂಚಶಕ್ತಿಲೆ ಗೊಂಜಿಕೊಂಡ ಪೇರು ಕೊರಡು ಅಮೂರ್ತದ ನುಡಿಕೆರಡು ಸಾಯದ ಗಂಧಪತ್ತರು ಬಂದಂಚಿತ ಅಪೇಕ್ಷಿತ ಪಟ್ಟ ಅರವದಿ ಬಿಯರು ದಿನಮಾನ ಗಬ್ಡಾಯರು ಬಾಲುಬಂಡಾರ ಪೊತ್ತಾಯಿ ನಂದಾದೀಪಾಡಾವಾಡು ಕೊಡತಿಂಚಿತನ ಪುಂಡಾಡಾಡು ಮಲ್ಪಾಣಿಂಚಿತನ ವೀರದಾಡು ಕೋಪಾಯಿ ಗಗ್ಗರದಾಡು ಅನೇಕ ತರದ ಹೆಚ್ಚಿ ಕಮ್ಮಿ ಏರಾಮೇರ ತಪ್ಪು ತಾಂಗು ದಶಾದೋಷ ದುನ್ನಾಬಣ್ಣ ಬತ್ತಿನ ನಾಂಡ ವಿಷಯತ್ತಿನ ಗೌಡವರೆಗೆ ಆವಾರ ಮತ್ತು ಅಮೃತನಿ ಜಾಗೆಗೆ ಸಂಸಾರವು ಪೂರ್ತಿಗಾಗದು ಪಟ್ಟಾಸ್ಪುರ್ಲೆ ಸತ್ತಳೆ ಪಂಚನಂಚಿತನ ಪ್ರಾರ್ಥನೆ ಅಪಗಾಂಡ ಇಂಪು ಪಂಚನಂಚಿತನ ಪಾರ್ಯಾಸ್ತು ಪೂರ್ವ ಹಿರಿಯಾಸು ಪಂಚನಂಚಿತನ ಪಾರ್ಯ ಯಾವ ರಾಯನ ಕಾಲೋಡು ಗಜವುಂಟು ನಿಜ ಆಚಾರ್ಯ ಪಂಚನಂಚಿತನ ಮಹಾಯೋಗಲಾಯಿ ಮನ್ನಗೆ ತಂದಿನಂಚಿತನ ಪೂರ್ವ ಹಿರಿಯಾಸಲೇಖ ತಂದಿನಂಚಿತನ అపగండాండ ఇంపు పంచనంచుతున్న పార్యత్తు మేరంకి బల్లాలు పారంకి బల్లాలు అంబు బల్లాలు ఉండాంగి బల్లాలు ఏడు బల్లాకులైన పారినమవుతుంది అపగండాండ ఎన్ని సారాల పట్టుడు బుగ్గొట్టు బరికిన పారినమవుతుంది అపగండ ఈ పండుగ పండుగ కాడొట్టు గుర్తుగా పారినమవుతుంది కాడొట్టు గుర్తుగా పారిందాండ మూడాయిద మర్గిల్ద మూడాయిద ఆ మంజునాథ దేవన్న ಸರ್ಕೆಲ್ ಉಂಟು ಅನ್ನಪ್ಪನ ಪಾಲಿನ ಮಲ್ಕೊಳ್ಲಿ ಅಪಗನ್ನ ಮೂಡಾಯಿ ಅಂತಂದಾಂಡ ಪಡ್ಡಾಯಿದ ಪೆರ್ಲಾಗಿ ಸರ್ಕೆಲ್ ಮಲ್ಕೊಳ್ಲಿ ಅಲ್ಪದ ಪಾಲಿನ ಮಲ್ಕೊಳ್ಲಿ ಪಡ್ಡಾಯಿ ಪೆರ್ಲ ಅಂಡ ಅಪಗನ್ನ ಅಕ್ರಂದ ಬಾಧೆಗೆ ಬಲೆ ಅಪಗನ್ನ ಅಕ್ರಂದ ಬಾಧೆಗೆ ಅನ್ನಗ ಈ ಮೇಟ ಅಪ್ಪೆ ಧರ್ಮದೇವತೆ ಕಲ್ಲುಟ್ಟಿ ಬರ್ತದ ಬಂಟ್ವಾಳದ ಬಡ್ಡ ಕಟ್ಟದ ರಾಯರ ಚಾವಡಿ ಇದುವರೆ ಮುಟ್ಟ ಹಲವಾರು ಕನ್ನಡ ಕೆಲವಾರು ಸುಂಚಲನಾಥ ನಿರ್ಮಾಣ ಮಂದಿರ ಕಾಂಡು ಒಂಟಿ ಪದ್ಯದ ನೀಲಕ ನನಗೊಂಬುದು ಇದುವರೆ ತಗೆಯ ತಂಗಡಿ ಒಪ್ಪ ತಪ್ಪಾದ ಅನ್ನೆ ತಂಗಡಿ ಬಂತು ನಂಚಿತ್ತಿನ ಅವತಾರದ ಹುಟ್ಟುಗು ಸುರುವನಾಡುದ ಸಂಸಾರದ ಕುಟುಂಬದ ಅಧಿಕಾರ ಪಡೆಯೋಡು ಬಂತು ನಂಚಿತ್ತಿನ ಬಡ್ಡಗಟ್ಟ ರಾಯರ ಚಾವಡಿದ ಧರ್ಮನು ತುಂಬುದಿಲ್ಲ ಅಪಗ ತೋರಿಸಿದ ಪಣ್ಣಂಗಿರದ ಧರ್ಮಣ್ಣ ವೈದ್ಯನ ಪಾಲಿನ ಮಲ್ತೊಲ್ಲೆ ಇಂಟು ಬಂತು ಪಾಲಿಯನ್ನು ಸೇರಿಸಿದ ರಡ್ಡು ಗುತ್ತದ ಪಾಲಿ ಮಲ್ತೊಲ್ಲೆ ಪೂರ್ತಿ ರಾಜ್ಯದ ಪಾಲಿ ಮಲ್ತೊಲ್ಲೆ ಆಕಾಶ ಬಿಡ್ಲೆ ಭೂಮಿ ಬಿಡ್ಲೆ ಮನಮಂಚ ಉಡಾಲೆ ಮನಮಂಚ ಬಿಡ್ಲೆ ಬೀಸುತ್ತಿಗೆಡಾಲೆ ಬೀಸುತ್ತಿಗೆಡ ಏರಾಯಿ ಬಲಿತಾಳೆ ಹುಟ್ಟಿ ಚಿತ್ರ ಮಾಡಿರ್ತದೆ ಪರಿಪೂರ್ಣ ಕಲದಿಂದಿಗೆ ತೋರ
ತಪ್ಪಿಪ್ಪ ವಿಚಾರವು ತಪ್ಪು ಮನುಷ್ಯ ಮಾತ್ರ ಅಪಗಾನ ಅಂಡ ಅಂಚಂತ ಇಂಚಾಂತ ಬಂಡರ ನೆತ್ತು ಸಕ್ಕಲುಲ್ಲರ ಅಪಗಾನ ಅಂಡ ಇದ್ದ ನಿಲ ಅಂತಲ್ಲಿ ಏಕರಾಶಿದ ಕುಟುಂಬ ಹಿರಿಯಾದ ಸಾಧನ ಮಲ್ಪದು ಕರೆದು ಹೋಯರಿಂದ ನನ್ನ ಕಿರಿಯಬಾರಿ ಸಂಸಾರ ಪೂರ್ತ ಹೆಸರನ್ನು ಪಾಡು ನಮ್ಮೊಂದು ಬಯದೇರಿ ಅವಾಗ ನಿಕ್ಕಲೆತ್ತನಂಚಿನ ಕುಬೇರು ಮಾತ ತೆಕ್ಕೊಂಡು ನಾನು ನೇತಿನ ಕೊಡು ಬಂದ ಅಪೇಕ್ಷೆ ನಂಚಿನ ಅವಾಗ ನನ್ನ ನುಡಿಯು ನಂಚಿನ ಪೊರ್ತು ಉಂಡು ರಾಜ್ಯ ಉಂಡು ಸಂಸಾರ ಉಂಡು ನಿಲ ಉಂಟು
ಆದ ಕೊಟ್ಟು 15 ಬತ್ತೊಂದು ಕುಟುಂಬಗೂ ಬಾಯಿ ಪಾತ್ರೆ ಕೊಟ್ಟ ಪಾತ್ರೆ ಇದೆ ಇದಕ್ಕೆ ಎದೆತಾಟದ ಯಾನುಲ್ಲೇ ಬಂತ ಬಲುಬಾಗಿ ಕೊಡು ಬರ್ತಿನ ಸತ್ಯ ಅಪಕಂದ ಅಂಡ ಪೊರಿ ತಾಕ್ಲಿಗೆ ಪೊರಿ ನೀರು ದಾಕ್ಲಿಗೆ ನೀರು ಕುರ್ಪ ದಾಕ್ಲಿಗೆ ಕುರ್ಪ ಬೊಂಡ ದಾಕ್ಲಿಗೆ ಬೊಂಡ ಪೊರಿ ತಾಕ್ಲಿಗೆ ಪೊರಿನ ಮಾತ ಸಂದಾಯ ಮಾಡ್ಕೊಂಡು ಗಂಡ ಗಂಡಕ್ಲಿಗೆ ಶಾಂತಿ ಸಮಾಧಾನ ಮಾಡ್ಕಲ ಕಾಣ ಅಪಗಾಂದಂಡ ಈ ಕೊಟ್ಟು ಅನಿಕುಟುದು ಐತ ಸಿರಿಕುಟುದು ಸಿಂಗಾರ ಮತ್ತೊಂದು ಅಪ್ಪೆ ಕತಿಮುಡಿ ನೇರೊಂದು ತೊಂದಿಲ ನಾಗರ ಬಿತ್ತಲ್ನ ಪತ್ತೊಂದು ರುಂಡದ ಮಿಟ್ಟು ರುಂಡ ನೇರನಂತಿನ ಪರಮಾತ್ಮ ಪಂಜುರ್ಲಿ ಸ್ವಾಮಿ ಧರ್ಮದೇವತೆ ಕಲ್ಲುಟ್ಟಿ ಇನಿ ಸಾಧನ ಈ ಸಂಸಾರದ ಗ್ರಾಮದ ಅಧಿಕಾರವನ್ನು ಪಡೆಯೊಂದು ಬರ್ತಿನಂತಿನ ಗಿರಿಟ್ಟು ತುಂಬಿನಂತಿನ ಅಪ್ಪೆ ಪಾರ್ವತಿಲ ಮಹಾರುದ್ರ ದೇವರನ್ನ ಇಪ್ಪತ್ತು ನೆನವರಿಕೆಯನ್ನು ಮತ್ತೊಂದು ಸಲಸಾನಿಧ್ಯೋಡು ಮೆರವೊಂದು ಬರ್ತಿನಂತ ರಾಜ್ಯೊಡೆ ರಾಜ್ಯವಾರ ಮತ್ತೊಂದು ಬರ್ತಿನಂತಿನ ಪೆರಿಂಗಮಾರ ಸತ್ಯ ರಾಜ್ಯ ಕೊಡ ಮಂದ ಎಲ್ಲ ಪಿಲ್ತಂಡಿಲ್ಲ ಇಪ್ಪತ್ತು ನೆನವರಿಕೆಯನ್ನು ಮತ್ತೊಂದು ಸಲಸಾನಿಧ್ಯೋಡು ಮೆರವೊಂದು ಬರ್ತಿನಂತಿನ ಸರ್ವಶಕ್ತಿನ ದುಮ್ಮುದಿ ಒಂದು ಈ ಕೊಟ್ಟು ನೇವದೆತ್ತಿದ ಲೆಪ್ಪುನಂತಿನ ಪೊಟ್ಟು ಈ ಎಂಟು ಬಂತಿನಂತಿನ ಪಾರ್ಯತ್ತ ಪೂರ್ವ ಹಿರಿಯಾಕ ಬಂತಿನಂತಿನ ಪಾಲಿನ ಮಲ್ತೊಲ್ನೆ ಈ ಕೊತ್ತಗಳಿಗೆ ಮುಂಚಿನ ಭಕ್ತರನ್ನ ಬದುಕಿನಂತಿದ್ದಲ್ಲಿ ಆಕಾಶ ಬುಡ್ಲೆ ಭೂಮಿ ಬಿಡ್ಲೆ ಮನೆ ಮಂತ್ರ ಬುಡ್ಲೆ ಈ ಸುತ್ತಿಗೆ ಬಿಡ್ಲೆ ಏರಾಯಿ ಬಲಿತಾಲೆ ಬಲಿಸಿ ಬಿಡುವುದು ನೇವದೆತ್ತಿನ ಬದುಕನ್ನು ಕಳೆದಿದ್ದ